ಬಾತು ತೂಣ ವ್ಯಾಪಾರ ತೋಜುನ ಮೇರೆಗೆ ಅಂದಾಜ ಇಂಚಿನ ಆ ಟೀಮೇಟ್ ಉಂಡ ಈ ಮೇಟ್ ಉಂಡ ಅಟ್ ಪಂದನ ಇಜ್ಜ ಕೆಬಿ ಕೇನು ಎನ್ನ ಕೆಬಿ ಕೇನಿಜ ಅಂದಾಜಾವದು ಆಕ್ಸಿಡೆಂಟ್ ಒಂಜಿ 100 ಸಾರಿ ತಿರ್ಗ ತೂಯರು ಚೊಂಚೊ ಒಂಚೊ ಒಂಚೊ ಓಂಡು ಮಾರೆ ದಿಟ್ಟಿ ಎಂಚಿನ ತೋಜ ಎಲ್ವಾತ್ ಕಣ್ಣ ಮೂಕು ಮೂಂಕ ಕೂಲ್ಯ ಹೃದಯ ಶ್ವಾಸಕೋಶನ ಎಲುಬ. ನಮಸ್ಕಾರ, ಎನ್ನ ಮಾತನ್ನ ಕಣಕ್ಲೆ ಯಾಪಲ ಕಾಮಿಡಿ ವಿಡಿಯೋ ಮಾಡ್ಕೊಣ. ಇನ್ನೊಂಜಿ ಬೇಜಾರದ ವಿಷಯ ಪತೊಂಬೈದೆ ದಾದ ಪಂಡ ಅಮ್ಮ ತೀರಿಯೆರ್. 4 ತಾರೀಕು ನುವೆ ಸೆಪ್ಟೆಂಬರ್ 4 ತಾರೀಕು ಗುರುವಾರದಾನಿ ಹುಷಾರಿ ಇಜ್ಜಂದಿತ್ತುಂಡು. ಸಾಧಾರಣ 12 12 13 14 ದಿನದನ್ನ ಹಾಸ್ಪಿಟಲ್ ಅಡ್ಮಿಟ್ ಆದಿತ್ತೇರು. ದಾದ ಪಂಡ ನಮ್ಮ ಹಿರಿಯಕ್ಲು ಮತ್ತ ಅಂಚನೆ ಅಗಲ ಅಕ್ಲು ಬಣ್ಣನೆ ಆವಡು ಜೋಕುಲು ಬಣ್ಣ ನಿಕ್ಲೆ ಬರ ಜೋಕುಲು ನಿಕ್ಲು ನಿಕ್ಲೆನ್ ತೂಲೆ ಎನ್ನಂತು ಓರ್ಚಿ ಎಂಕ್ಲು ಪರಬೇರು ಎಂಕ್ಲು ಯಾಪ ಇನ್ಯಾತ್ತೆಲ್ಲ ಸೈಪುನಗಲು ಅಂಚ ಪಂಡು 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 ಜೋರನಗ ಬೊಕ್ಕನ ಮಕ್ಳು ತಾಲವನ ಪೆರಾಬ್ಜಿ ಅಂಚೆ ನಡಿದಾದು ಲೇತೊಂಪೋಯ ಫಾದರ್ ಮುಳ್ಳಾರ್ ಕುಡ್ಲಾಡು father Muller hospital ಕಂಕನಾಡಿ ಇಡೇ ಬೋದಾದು ಅವ್ರು ಬಂಡೇರು. இந்த chicken box virus ಅರ್ಪಿಸ್ಲ ಕಾತಂಡು ಸರ್ಪಸುತ್ತದಲ ಕಾತಂಡು ಅಂಚೆ ನಡಿದಾದು I IC ಉಡಿದಿ ಉಡಪುಂಡು. IC ಉಡಿದಿಲೆ ಸರಿಯಾವ ಎನ್ನ ಐಸಿ ಉಡಿದಿ ಸರಿ ಆಪುಂಡು ಒಂಜಿ ವಾರ ಸರಿ ಆಪುಂಡು ಬಂಡೇರು. ಅಂಚೆ ಒಂಜಿ ವಾರ ದಿಂಡು ವಾರ್ಡ್ ಕಣತುಂಡು. ವಾರ್ಡ್ ರಡ್ಡು ದಿನ ಐಸಿ ಉಡಿದಿಂಡು ಒಂಜಿ ಬೊಕ್ಕ ವಾರ್ಡ್ ಕಣತುಂಡು. ವಾರ್ಡ್ ಕಣ ಕೂಡ ಇಂಚಿನ ಆಂಡ ಒಂದು ಆಂಡು ಜೋರಾಂಡು ಅಂಚೆ ಪ್ಯಾರಲೈಸ್ ಆಂಡು. ಪ್ಯಾರಲೈಸ್ ಆದ್ ಮತಿ ಪೂರ ಪೋಂಡು, ಕಾನ್ಷಿಯಸ್ನೆಸ್ ಪೋಂಡು. ಕಾನ್ಷಿಯಸ್ನೆಸ್ ಪೋಯಿನ ಬೊಕ್ಕ ರಿಟರ್ನ್ ಬರ್ಪುಚಿ ಬತ್ತಿಜವು 10 ದಿನ ಬರೋಣ ಒಂಜಿ 10 ದಿನ ದಿಂಡು ಅವು ಆಯ್ಚಿ ಆಯ್ಚಿ ವರ್ಕ್ ಆಯ್ಚಿ. ಬೊಕ ಲಾಸ್ಟ್ ಬಂದ್ರೆ ಕಿಡ್ನಿ ಸರಿ ಜಾರ್ನ, ಲಿವರ್ ಸರಿ ಜಾರ್ನ, ಹೃದಯ ಸರಿ ಜಾರ್ನ, ಮೆದುಳು ಸರಿ ಜಾರ್ನ, ಒಟ್ರಾಸ ಲಾಸ್ಟ್ ಉತ್ತನ ಆರೇ ಸರಿ ಇಜ್ಜಿ. ಬಗದಾದ ಮರ್ದು ಕೊರ್ರ ಸುರಾನ ಕಿಡ್ನಿ ಸರಿ ಇಜ್ಜಂದ ಅದ್ನ ಸರಿ ಇತ್ತೇನೆ ಪೂರ ಅಡಿದಕ್ಕ ಕಿಡ್ನಿ ಸರಿ ಇಜ್ಜಂದ. ಒಂಜಿ ಇಂಜನ್ ಇಂಜೆಕ್ಷನ್ ಕೊರ್ದು ಕೊರ್ದು ಒಂಜಿ ಕಿಡ್ನಿಗೆ ಒಂಜಿ ಹೃದಯಗ್ ಒಂಜಿ ಲಿವರ್ಗ್ ಬೊಕ ಒಂಜಿ ಪಿತ್ತಾಗ್ ಬೊಕ ಒಂಜಿ ಪೀಂಗನ್ಗ್ ಬೊಕ ಒಂಜಿ ಮಂಡೆ ಕೊರ್ದು ಮುಳು ಪೂರಲ ಗಾಡಿ ಅದು ಉಂಟು. ಬೊಕ ಲಾಸ್ಟ್ ಸರಿ ಇಜ್ಜಿ. ಅರ್ಪಿಸ ತಾರೀಕು ಸೈಪ್ ನಡ್ದಲೆಚ್ಚ ಮರ್ದ ತಾರೀಕೆ ಸಹಿತ ಎಂಕ್ಲೆ ಡಾಕ್ಟರ್ ಆತು ಇಂಜೆಕ್ಷನ್ ಕೊರ್ದು ಕೊರ್ದು ಕಮ್ಮಿ ನಲ್ಲ 100 ಇಂಜೆಕ್ಷನ್ ಆಡಿ ಕೂದು ಪೋರಿ ದುಂಬುಡು ಸಾಧಾರಣ ಅಂದು ಅಮ್ಮ ಆ ಜನ ಸರಿ ಆಯಿನ ಸರಿ ಅದನ್ನ father Muller admit ಆಪ್ ತದ ಬಂಡ ಬಹುಶಃ ಅಲ್ವ ಗುಣ ಒಂದಿತ್ತೀರ ಅಂಚಾರೆ ಒಂಜಿ ವಿಶ್ವಾಸ ಇತ್ತು. ಬಂದು ಆಯುರ್ವೇದಿಕ್ ಮನ್ಪ ಫಸ್ಟ್ ಪೋಯಿ ಆಯುರ್ವೇದಿಕ್ ಬೊರ್ಚಿ ಮರ್ದಿ ಏರ್ಪಾಟ್ ಮರ್ದು ಮಾತ್ರ ನಿಂಗುನಿಯರ್ ಇಂಕ್ ದೊಂಡೆಜ್ಜಿ ಅಂಚೆಜ್ಜಿ ಹಾಂ ಸರಿ ಸರಿ ಆಪೇರ ತಗೊಂಡು ಹೋಯ್ ಅಂತೆ ಗುಳ್ಳೆ ಗುಳ್ಳೆ ಆದಿತ್ತು ಸರ್ಪ ಸುತ್ತಲ ಅವು ಸರಿ ಅವು ಒಂಡ ಅವು ಫಾದರ್ ಮುಲ್ಲರ್ ಬಾರಿ ದುಂಬುಳ ಸರಿ ಆತನ ಜೋರಾಯಿನ ಐಸಿ ಹಿಡಿತು ಮತಿ ಇಜ್ಜನ ಮತಿ ಬೈ ಬರ್ಪತಿರ ಅಂಚೆ ಸರಿ ಅವು ಇಂದು ಸರಿ ಆತು ಇಂದು ಅಗಲೇ ಸರಿ ಆಯ್ತು ಮೇರ್ ಸರಿ ಆತು ಮೇರ್ ಪುತ್ತೂರು ಮೇರ್ ದುಂಬೆ ಪನೊಂದು ಇತ್ತೀರು. ಈ ಸರಿ ನೆಕ್ಸ್ಟ್ ಯಾನ್ ದತ್ತಲ ಹುಷಾರಿಜ್ಜಂದ ನಾನು ಸೈಪೆ ನಾನು ನಾನು ಬದುಕದು ಬರ್ಪುಜಿ ಎಂಗ್ಲು ಪೊಕ್ಕಡ ಕೊನೋಡ್ಚಿ ಎಂಗ್ಲು ಪೊಕ್ಕಡ ಕೊನು ಎಂಗ್ಲು ಟ್ರೈ ಮಾಡಿ ಪರ್ತುವಿನ ಆರು ಆಗಿ ಎಂದಿರಿ ಎಂಗ್ಲು ಸೋತ ನಿಗ್ಲ ಆಸ್ಪತ್ರೆಗೆ ತೂಯಿನಾಂಡ ಏತೇತು ಮೊಳ ಮೊಳ ಆಸ್ಪತ್ರೆ ಅದು ಮೊಳ ಮೊಳ ಆಸ್ಪತ್ರೆ ಮೊಳ ಮೊಳ ಪುದಾರು ಇಂಚ ಉಂಡು ಇಂಚಿನ ಇಂಗ್ಲೀಷ್ ಎಂಚ ಎಂಚಿನ ಪುದಾರು ಉಂಡು. ಆ ಡಾಕ್ಟರ್ ಈ ಡಾಕ್ಟರ್ ನ್ಯೂರಾಲಜಿ ಆಲಜಿ ಈಲಾಜಿ ಲಾಜಿ ಲಾಜಿ ಬಂತ ಲಾಸ್ಟ್ ಲಾಜಿ ಅದು ಲಾಜಿದು ಅಲ್ತ ಬರ್ಪುಣ ಪೂರ ಪುನಾನೆ ತಂದ ಬೊಕ ಸರಿಯಾದ ಬರ್ಪುಚಿ ಕೆಲವು ಸರಿಯಾದ ಬತ್ತಂದ್ರೆ ಕ್ರಾಡ್ ತಿಂಟು ಕೂಡ ರೀಅಡ್ಮಿಟ್. ಇಂಕ 15 ದಿನ ನಾನು ಆಸ್ಪತ್ರೆ ಇಂಕ ಪೂರ ಅನುಭವ ಅಂದ್ ಇಂಕ ಈತ ದಿನ ಆಸ್ಪತ್ರೆ 15 ದಿನ ಜನ ರಾತ್ರಿ ಬಗ್ಗೆ ಕೂಡ ಆಸ್ಪತ್ರೆ ಇತ್ತಿನ ಅನುಭವ ಬೇತ ಉಳ್ಳ ಅವಳು ಇತ್ತಿನ ಕಾಮಿಡಿಲ ಬೇತ. ಒಂಜಿ ಡಾಕ್ಟರ್ ಇಂಜೆಕ್ಷನ್ ಪತ್ತೊಂಬತ್ತು ಕುಡೊಂಜಿ ಆ ಡಾಕ್ಟರ್ ಆ ಇಂಜೆಕ್ಷನ್ ಕೊಡ್ಚಿ ಮಾರ ಆ ಇಂಜೆಕ್ಷನ್ ಸೈವೇರ್ ಕುಡೊಂಜಿ ಇಂಜೆಕ್ಷನ್ ಆ ಇಂಜೆಕ್ಷನ್ ಕೊಡೊಂಜಿ ಕುಡೊಂಜಿ ಡಾಕ್ಟರ್ ಮುಜ್ಜಿನಾಲ್ ಡಾಕ್ಟರ್ ಬಂದು ಬಂದು ಇಂಜೆಕ್ಷನ್ ಕೊರೊಂದಿ ಉಳ್ಳಿರತ್ತ ಕೊರ್ದಾದ ನಾ ಇಂಜೆಕ್ಷನ್ ಪಡ್ರಲ್ಲಿ ಕುಡೊಂಜಿ ಆ ಇಂಜೆಕ್ಷನ್ ಪಡ್ರಲ್ಲಿ ಬೇರೆ ಆಲ್ರೆಡಿ ಪಾಡ್ದ ಅಂಡದ ಐನ್ ಪಿರ ದೆಪ್ಪೆರ ಪೋಯಿನ ಮರದನ ಊರು ಪುಂಡ ಗ್ಲುಕೋಸ್ ಒಂಜಿ ಕೊರಿಯರ್ ಮಂಜಲ್ದ ಕೊರಿಯರ್ ಹೊರ ಬೊಲ್ದ ಕೊರಿಯರ್ ನೀಲಿದ ಕೊರಿಯರ್ ಕಪ್ಪುದ ಕೊರಿಯರ್ ಕೆಂಪುದ ಕೊರಿಯರ್ ಎಂಚಿನ ಲಾಸ್ಟ್ ನೆತ್ತೆಲ್ಲ ಕೊರಿಯರ್ ಎರಡು ಬಾಟ್ಲ್ ದಾಲ ಪ್ರಯೋಜನ ಇಜ್ಜಿ. ಆ ನೆತ್ತೆರ್ ಕೊರ್ನಾಯಿ ಉಣ್ಣಾತ್ ನೆತ್ತೆರ್ ಕೊರ್ಪುನ ಅಪ್ಪಲ ಆಸ್ಪತ್ರೆ ಕೊರಿಯರ್ ಒಲ್ಲಿಪ್ಪ ಆಸ್ಪತ್ರೆ ಒಂದು ನೆತ್ತೆರ್ ಗುತ್ತುಲಕ ನಮಕ್ ಅದ ಮಂಜಿ ಇಂಜೆಕ್ಷನ್ ಮಾಡಿ ಗುಪ್ಪೊಲಿ ನೆತ್ತೆರ್ ಆ ರೀತಿ ವೇಸ್ಟ್ ಅವು. ಪೋಯ್ಲಗ ನಿಕ್ಲೆ ಆಸ್ಪತ್ರೆಗೆ ಪೋಲಿ ಏತ್ ಮಲ್ಲ ಶಕ್ತಿವಂತೆರಾದ ನಿಕ್ಲೆ ಎಡ್ ಗಟ್ಟಿ ಮುಟ್ಟಾದ ಪೋಂಡ್ಲ ನಿಕ್ಲೆ ಲಾಸ್ಟ್ ಅಕ್ಲಿಗೆ ಅವಳು ಮರ್ದ್ ನಿಕ್ಲೆ 10 ಜನ ಅಕ್ಲಿ ಪಂಜನ ವಿಷಯ ಹೋದನ. ನಿನ್ನ ಕಿಡ್ನಿ ಸರಿಜ್ಜಿ, ನಿನ್ನ ಲಿವರ್ ಸರಿಜ್ಜಿ, ನಿನ್ನ ಪಿತ್ತ ಸರಿಜ್ಜಿ, ನಿನ್ನ ಹಾರ್ಟ್ ಸರಿಜ್ಜಿ, ನಿನ್ನ ಮಂಡೆ ಸರಿಜ್ಜಿ, ನಿಕ್ ಮರ್ಲು ಬಗೆಂಚ ಮರ್ದು పోతాయి. ಇಲ್ಲ ಕೊನು ಇಲ್ಲ ಕೊನೋಳು ಪನ್ಪುಜಿರಪ್ಪ ಇನ್ನ ಇಲ್ಲ ಎಂಕ್ಲು ಪನ್ನಲ ಪಂಡ ಇಲ್ಲ ನಿಕ್ಲು ಕೊನೋಡ್ಚಿ ನಿಕ್ಲು ಕೊನಪುನ ರಿಕ್ವೆಸ್ಟ್ ಮಂತ್ ಕೊನೋಡು ಪಂಡ ಎಂಕ್ಲು ಕೊನರಿ ಲೆಕ್ಕ ಇಜ್ಜಿ ಪಂಡ ಎಂಕ್ಲು ಸರಿ ಮಂತ್ ಆರ್ ಪ್ಯಾರಲೈಸ್ ಅದು ಪುನತಲಕ ಜೈದ್ಯರಿಂಚ ಓಡಿ ಇಂಜೆಕ್ಷನ್ ಕೂತು ಓಡಿ ಪುನಕ್ ಇಂಜೆಕ್ಷನ್ ಕೂತಾರ ನೆತ್ತಿರು ಪೂರ ಗಟ್ಟಿ ಆತಾರ ಓಡಿ ಇಂಜೆಕ್ಷನ್ ಕೂತು ಮುಕ್ಕಳ ನಟಾನೆ ಖಾಲಿ ನನ್ನ ಆಪುಜಿ ಬಂಡ ಆಪುಜಿ ಆಪುಜಿ ನನ್ನ ಮಕ್ಕಳು ಅರೇಂಜ್ ಬೇರೆ ಲಡಾಯಿ ಮಂತು ಐಕೋಸ್ಕರ ಇಂಜೆಕ್ಷನ್ ನೆಟ್ಟು ಸರಿ ಆಪುಂಡು. ನನ್ನ ಇಂಜೆಕ್ಷನ್ ಕೊರ್ಪ ಅಂಚಿನ I sauce ಸೊರೆ ಸೊರೆ ನೇನು ಇಂಜೆಕ್ಷನ್ ಕೊರ್ಪೆ ಸೊರೆ ಸೊರೆ ಇಂಜೆಕ್ಷನ್ ಕೊರ್ನಾಗ ಸೊರೆ ಅಡ್ಡೆಗೆ ಪೋಂಡು. ಕಿಡ್ನಿ ಸರಿಜ್ಜ ಆತ್ನಾಟ ಕಿಡ್ನಿ ತೋಜಿದಿ ಜಾಕ್ಲಿ ಲಾಸ್ಟ್ ಮೂಮೆಂಟ್ ಒಂದು ಸರಿಜಿ ಜೋರ ಒಂದು ಬಣ್ಣಗ ಮುಕ್ಳು ಕಿಡ್ನಿ ಸರಿಜ್ಜಿ ಪಿತ್ತ ಸರಿಜ್ಜಿ ಲಾಸ್ಟ್ ಮಂಡೆ ಸರಿಜ್ಜಿ ಅರೆ ಮತಿಜ್ಜ ತಾರ ಮಂಡೆ ಸರಿಜ್ಜಿ ಅಂಚೆ ಮತಿಜ್ಜಿ ಎಂಚಿನ ಆಸ್ಪತ್ರೆ ಸತ್ಯ ಅನ್ಪೇನು ಮೊಲ್ಲೊಂಜಿ ಈ ಲೋಕಡ್ ಸ್ಕ್ಯಾಮ್ ಒಂದು medicine the scam. ನಮಗೊತ್ತು injection ಬೊಲ್ತು ನೀರ ಮರ್ದ ನಂಗೊತ್ತು ನಮ್ಮ ಇಂಜೆಕ್ಷನ್ ಮಾಡ್ತೀವಿ ನೆಟ್ಟకు ನಾವು ನೆಟ್ಟು 2 ನಿಮಿಷ ಗುಣ ಕುತ್ತಿಯರು ಎಂಚಿನ ಗುಣ ಅಂದ್ರು ಉಳ್ಳಾಡಿ ತಿನ್ನ ಇಂಜೆಕ್ಷನ್ ಕೊಟ್ಟು ರಿಟರ್ನ್ ಬರ್ತದೆ. ಬೊಕ ಅವ್ಲು ನರ್ಸ್ ಒಂಜಿ ಬೇಲೆ ಮಲ್ಪುನ ಸೀನ್ ಅಕ್ಲು ಮಲ್ಪುಜೆರ್ ಜನರಲ್ ವಾರ್ಡ್ ಅಂತ ಅಕ್ಲು ಮಲ್ಪುಜೆರ್. ನೀವೇ ಮಾಡ್ಬೇಕು ಮಾರಾಯ, ನೀವೇ ಯಾಕೆ ಬಂದದ್ದು? ನೀವು ಮಾಡ್ಬೇಕು. ನಮ್ಮದೆಲ್ಲ ನಿಮ್ಮದು. ನಮಗೆ ಗಲೀಜು ಆಗ್ತದೆ, ನಮಗೆ ವಾಸನೆ ಬರ್ತದೆ, ನಮಗೆ ಹಾಗೆ ಆಗ್ತದೆ, ನಮ್ಮ ತಲೆಗೆ ತಲೆಗಿರ್ತದೆ. ನರ್ಸ್ ನಕ್ಲು ಬಗ್ಗೆ ಎಂಚಿನೆಗೆ ಮಾರೆ ಗಲಜ್ಜೆ ಆಪುನಡ ನರ್ಸ್ ಆಪುನ ಎಂಚಿನೆಗೆ ಮಾರೆ ಅವಳು ಪ್ಲಾಸ್ಟಿಕ್ ವೆಜ್ ಒಳ್ಳೆತ ಮಾರ್ಗದ ಗುಜಿರಿ ವೆಜ್ಜಿದ್ ಬೇಲೆ ಅನ್ಪುಲೇತ ನರ್ಸ್ ಆತನ ಎಂಚಿನೆ ನರ್ಸ್ ಆಪುನ ಎಂಚನೆ ಎಂಚಿನ ರೋಗಿಗಳ ಆರೈಕೆ ಮನ್ಪುಲೆ ಮುಕ್ಕುಲೇ ಗಲಜ್ಜೆ ಆಪುನ ಬೊಕ್ಕ ಎಂಕಿಲ್ ಎಂಚಿನವು ಎಂಕ್ಲು ಪುಣ್ಣಾನ ಬುಡ್ದು ಬಾರೋಡ ಎಂಚಿನ ಅವಸ್ಥೆ ಮಾರೆ. ಡಾಕ್ಟರ್ ನಕ್ಲು ಬರ್ಪುಂಡು ಕನ್ನಡಕ ಬೊಕ ಇಡಿಂಚಿನ ಸ್ಟೆಥೋಸ್ಕೋಪ್ ಡಿಗ್ರಿ ದೀದ್ ಬರ್ಪು ಬಾತು ತೂಣ ವ್ಯಾಪಾರ ತೋಜುನ ಮೇರೆಗೆ ಅಂದಾಜ ಇಂಚಿನ ಆ ಟೀಮೇಟ್ ಉಂಡ ಈ ಮೇಟ್ ಉಂಡ ಅಟ್ ಪಂದನ ಇಜ್ಜ ಕೆಬಿ ಕೇನುಜ ಎನ್ನ ಕೆಬಿ ಕೇನುಜ ಅಂದಾಜ ಆವದು ಎಕ್ಸ್ರೇ ಒಂಜಿ 100 ಸಾರಿ ತಿರ್ಗ ತೂಯರು ಚೊಂಚೊ ಒಂಚೊ ಒಂಚೊ ಓಂಡು ಮಾರೆ ದಿಟ್ಟಿ ಎಂಚಿನ ತೋಜ ಎಲ್ವಾತ್ ಕಣ್ಣ ಅಂದು ಮೂಕು ಮೂಂಕ ಕೂಲ್ಯ ಹೃದಯ ಅನ್ನ ಶ್ವಾಸಕೋಶನ ಎಲುಬ x ray machine ಗೊತ್ತಾದು ಮಿಷನ್ ಒಂಜಿ ಎಂಚಿನ ಒಂಜಿ ನೀರಲ್ಲಿ ತೋಜಿನ ಬಂದು ಅಂತು ಬೇಗ ತೋಚಿ ಬೇಗ ಗೊತ್ತಾಪುಜಿ ಮೇ 100 ಸಾರಿ ತಿರ್ಗಾತನ ಬೇಗ ಅಂದಾಜ್ ಆಪುಜಿ ಬಕೆಂಬೆ ಲಾಸ್ಟ್ ಕೊಂಡು ನಾವೆ ಕಿಡ್ನಿ ಸರಿಜ್ಜಿ ಮಾರೆ ಪೋಲೆ ಕಿಡ್ನಿ ಸರಿಜ್ಜಿ ಪೋಲೆ ಆರೆಗ್ ಮರತ್ ಇಂಜೆಕ್ಷನ್ ಪಾಡ್ಲೆ ಒಂಜಿ ನಾಲೈನ್ ಇಂಜೆಕ್ಷನ್ ಪಾಡ್ಲೆ ಬೊಕ ಒಂಜಿ ಗ್ಲುಕೋಸ್ ದೀಲೆ ಐಟ್ ಕಿಡ್ನಿಲ ಸರಿ ಆಪುಂಡು kidney last kidney kidney ಅದು ಚಟ್ನಿ ಅದು ನರಮನಿ ಬೊಕ ಪುಣ್ಣ ಅಂತಾರು ಏತ್ ಜನ ಪುಣ ಯಾನ್ 15 ದಿನ 15 ಪುಣ ಹೋಯ್ತು ಯಾನಲ್ಲ ಇದ್ರು ಇಂದೇ ಇನ್ನೊಂಜಿ ಕಾಂಡೆ ಆರು ಬೂರ್ದು ಆರು ಶುಗರ್ ಜಾಸ್ತಿ ಆದ್ B P low ಆದ್ ಅಂಚ ಬೂರಿ ಬೂರ್ಲಕ್ಕ ಏನ್ ಕಾಣ್ತದೆ ಬಯ್ಯಡು ಆಕಳಿ ಕಾಂಡೆ ಕೊಂಡು ಬಯ್ಯಡು ಪಿರ ಕುಂಟು ಬತ್ತಿತ್ತು ದಾನೆ ಪೋಂಡು ಒಂಡೇರು ಬಿಲ್ ಏತ್ 80,000 ರೂಪಾಯಿ 80,000 ರೂಪಾಯಿ ಕೊರ್ದು ಪುನಃ ಆತು 80,000 ರೂಪಾಯಿ ಇಲ್ಲಲ್ಲ ಒರಿದು ಒಂಜಿ ಲೋನ್ ಕಟ್ಟರಲ್ಲ ಆತು ಇಲ್ಲ ಆರ್ ಎಂಜ ಪಡದು ಒಂಜಿ ದಾದಲ ಒಂಜಿ ಪೂಜೆನ ಆಯುರ್ವೇದಿಕ್ ಆಯುರ್ವೇದಿಕ್ ಏತ ಮೆಡಿಸಿನ್ ಉಂಟು ಈ ವೈರಲ್ ಕಿಲ್ಲರ್ ಪೂರ ಒಪ್ಪುನ ಆಯುರ್ವೇದಿಕ್ ಮೊಕ್ಕಲ ಸ್ಕ್ಲಾವಿಯರ್ಲು ಸುಳುವಿಯರ್ಲು ಸರಳಿಯರ್ಲು ಪಕ್ಕಡ ಇಂಜೆಕ್ಷನ್ ಪಾಡದ ಬಡ ಉಳ್ಳ ನೀರು ಆದುಪ್ಪು ಏನು ಪರಿಮಳ ಇಂಚಿನ ಆದುಪ್ಪು ಏನ್ ಕೈಡ್ದಲ್ಲ ಪರಿಮಳ ಬರ್ತದೆ ನೀರಿದ ಪರಿಮಳ ಬರ್ತದೆ ಅರ್ಧ ಒಂಜಿ ತುತ್ತು ಜಾತೆ ನಮಗೆ ಗೊತ್ತಾಪುಂಡ ನೀರುಂಡಾಯ್ತಲ್ಲ ಅಕ್ಲೆ ಇಂಚಿನ ಬುಡೊಂದುಳ್ಳಿರಲ್ಲ ಅವು ಆಪಿ ಅಂಚಾಪಿ ಅಂಚಾಪಿ ಅಂದ್ ಅವಕ್ಕೆ ರೇಟ್ ಎತ್ತು 5,000 ರೂಪಾಯಿ 10,000 ರೂಪಾಯಿ ಹೊರ ಬಿಲ್ಲನ ನಿಕ್ಲಿ ಎಮ್ ಎಸ್ ಹೋದುಪ್ಪ ಹೊರ ಬಿಲ್ಲನ 10,000 ರೂಪಾಯಿ 15,000 ರೂಪಾಯಿ ಲಾಭ ಮೆಡಿಸಿನ್ ಬಿಲ್ ನೆತ್ತ ಬೇತ 20,000 ರೂಪಾಯಿ ಒಂಜಿ ದಿನಕ್ಕೆ 50,000 ರೂಪಾಯಿ ಉಂಟು ಮೂಜಿ ಪರ್ಸೆಂಟ್ ಒಂಜಾನ ಇತ್ತು ಮುಜೇ ಪರ್ಸೆಂಟ್ ಬದುಕೊಂಡು ಬಿಲ್ ಎತ್ತು ಗೊತ್ತಲ್ಲ 16,000 ರೂಪಾಯಿ ಮರ್ತ್ ಓಡಿ ಪೋಪುಣ 16,000 ರೂಪಾಯಿ ಮರ್ತ್ ಈ ಮೇಟ್ ಅಕ್ಲಿ ಪಿಂಗನ್ ಗೊತ್ತನ ಇಂಜೆಕ್ಷನ್ ಅವಳು ಆಮೇಟೆ ಕೊಂಡು ಆಮೇಟೆ ರಿಟರ್ನ್ ಮೆಡಿಕಲ್ ಕಣತ್ತು ಸ್ಟೋರ್ ಮಲ್ಪುರೆ ಗೊತ್ತಿಚ್ಚಿ 3% ಬತ್ತು ಆತ ಇಂಚಿನಿಗೆ ಅటు ಬದುಕುವ 3% ಆ ಇಂಜೆಕ್ಷನ್ ಕುತ್ತದೆ ಒಂಜೊಂಜಿ ಪರ್ಸೆಂಟ್ ಹೋದು ಹೋದು ಮೂಜಿ ಇಂಜೆಕ್ಷನ್ ಹೋದು 3% ಅವಳಿಗೆ ಹೋವು ಅವು ಏತ ಜನ ಪುನಃ 15 ನಡು 15 ಪುನಃ ಒಯ್ದು నేను ಕರೆಕ್ಟ್ ಲೆಕ್ಕದೈತೆ ಒಂಜಿ ರಡ್ಡು ಒಯ್ದು ಜಾಸ್ತಿ ನೈಟ್ ಪರಪುಂಡು ಪುನಃ ಡೇ ಬರ್ಪುಜಿ ಪಂಡ ಡೇ ಮಾತ ಜನಕ್ಲೆ ಉಂತು ಆಪುಂಡು ಬಾ ಪುಣ್ಣ ಎಂಕು ಇಂಚಿನ ಮರ ಉಂದು ರಾತ್ರಿ ಏರ್ಲ ಉಪ್ಪುಜತ. ಮೆಲ್ಲ ಗೊತ್ತಿಜ ಅಂದ್ರೆ ಪಟ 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 ಪೋ. ಬೊಕ ಏರನ್ಲ ಜೋಕುಲ ಏರ್ಲ ಸಂಬಂಧಿಕರು ಬುಲಿಪೊಡು. ಅಂಚನ ಅಂಚ ಅಕ್ಲ ಎಂಕ್ಲೆಗ್ಲ ಅಂಚೆ ನಿದ್ರೆ ದೇಚ ಎಂಕ್ಲ ಮೂಲೆ ಜೆತ್ತು ನಿದ್ರೆ ರಪ್ಪ ನಿಂಜಿ ಏರ್ ಮರ ಬುಲಿಪುಡು. ಎಂಚ ಡಾಕ್ಟರ್ ಸೈತಿರ, ಡಾಕ್ಟರ್ ಸೈತಿಜೆರ್ ಮರ, ಪೇಷಂಟ್ ಸೈತಿ. ಬುಲಿಪುನ ತೋನ ನರ್ಸ್ ಬುಲಿಪುನ ತೋಜಿನಿ. ಬಕ್ಕದ ನರ್ಸ್ ಅತ್ತಾವುಲ ಕೋಟ್ ಬರದು ಒಂಜಿ ಪೊಂಜೆ ಬುಲಿತೊಂದು.